Hello guys, ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್ ಎಂಚೋಲರ್ ಮಾತೆರ್ಲ ಸೌಖ್ಯಲರ್ ದಿನ ಅಂಚನೆ ಯಾನ್ಲ ಮಸ್ತ್ ಸೌಖ್ಯಲೆ ಗೈಸ್ ಅಂಡ್ ಆಲ್ರೆಡಿ ನಿಕ್ಲಿಗ್ ತಮ್ನೀಲ್ ತೂನಾಗ ಗೊತ್ತಾದುಪ್ಪು ಇನ್ನಿತ ಎನ್ನ ವ್ಲಾಗ್ ದಾದ ಪಂದ್ ಸೊ ಯಾನ್ ಇನಿ ಒಂಜಿ ಶಾರ್ಟ್ ಮೂವಿದ ಬಗ್ಗೆ ಪನೊಂದುಲ್ಲೆ ಸೊ ಆಲ್ರೆಡಿ ಯಾನ್ ಈ ಶಾರ್ಟ್ ಮೂವಿದ ಬಗ್ಗೆ ಆಲ್ರೆಡಿ ಒಂಜಿ ವಿಡಿಯೋ ಮಲ್ತ್ ಪಾರಿತೆ ಓ ಪಂಡ ಕರ್ಮ ಪನ್ಪಿನ ಶಾರ್ಟ್ ಮೂವಿದ ಶೂಟಿಂಗ್ ಪೂರ ಆವೊಂದುಪ್ಪುನಾಗ ಐತ ಶೂಟಿಂಗ್ ಆಪಿನೈತೆ ಯಾನೊಂಜಿ ವ್ಲಾಗ್ ಮಲ್ತ್ ಪಾರ್ದಿತ್ತೆ ಆಲ್ರೆಡಿ ಎನ್ನ ಚಾನೆಲ್ ಉಂಡು ನಿಕ್ಲೇರ್ಲ ತೂತು ಜರ್ದಾಂಡ ಐಕಾರ್ಡ್ ಯಾನ್ ಪಾರ್ದುಪ್ಪೆ ಪೋದೋರ ಚೆಕ್ ಮನ್ಪುಲೆ ಓಕೆನಾ ಅಂಡ್ ಇನಿತ ವಿಷಯ ದಾದ ಪಂಡ ಈ ಶಾರ್ಟ್ ಮೂವಿ ಉಂಡತೆ ಈ ಶಾರ್ಟ್ ಮೂವಿ ಎನ್ನ ಫ್ರೆಂಡ್ನಕ್ಲೆ ಸೇರ್ದು ಮಲ್ದಿನ ಶಾರ್ಟ್ ಮೂವಿ ಉಂದು ಅಂಡ್ ಮಸ್ತ್ ಎಫರ್ಟ್ ಪಾಡ್ದಿರ್ ಗೈಸ್ ಬಿಕಾಸ್ ಯಾನ್ ತೂತೆ ಎದುರುಡೆ ಯಾನ್ ಅಲ್ಪಾಕ್ಲು ಶೂಟ್ ಮಲ್ತೊಂದುಪ್ಪುನಾಗ ಅಕ್ಲ ಎಫರ್ಟ್ಸ್ ಆವಡ್ ಅಕ್ಲ ಎನರ್ಜಿ ಆವಡ್ ಪೂರ ಅವಲು ಉಂತುದು ಶೂಟ್ ಮಲ್ತೋ ನಿತ್ತಿನಾಲಿ ಯಾನ್ ಸೊ ಅಂಚಾದ್ ಮಸ್ತ್ ಬಂಗ ಬತ್ತದ ಮಲ್ದಿನ ಶಾರ್ಟ್ ಮೂವಿ ಕರ್ಮ ಪಂದ್ ಐತ ಫೈನಲ್ ಆದಿನಿ ಟ್ರೇಲರ್ ಲಾಂಚ್ ಮಲ್ತೊಂದುಲ್ಲೆರ್ ಸೊ ಮಸ್ತ್ ಪಂಡ ಮಸ್ತ್ ಖುಷಿತ ವಿಷಯ ಟ್ರೇಲರ್ ಉಂದು ಒರ್ಮನೆ ತಾರೀಕು ಐತಾರ ದಾನಿ ನಮ್ಮ ಶಿವನಗರ ಮೂರ್ಶೆಡ್ಡ್ ಟ್ರೇಲರ್ ಲಾಂಚ್ ಆವೊಂದುಂಡು ಸೊ ಮಾತೆರ್ಲ ಬರೋಡು ಗೈಸ್ ಓಕೆನಾ ಮಾತೆರ್ಲ ಬತ್ತದ್ದು ನಮ್ಮ ಫ್ರೆಂಡ್ಸ್ ನಕ್ಲೆಗ್ ಸಪೋರ್ಟ್ ಮಲ್ಪೊಡು ಓಕೆನಾ ಅಂಡ್ ಮೂರ್ಶೆಡ್ಡ್ ಶಿವನಗರಡು ಒಲ್ಪ ಕೇಂಡ ನಮ್ಮ ಶಿವನಗರದ ಬಸ್ ಸ್ಟ್ಯಾಂಡ್ ಉಂಡತೆ ನಮ್ಮ ಪನೋಡಾಂಡ ಪಂಚಾಯತ್ ಸ್ಟಾಪ್ ಗೊತ್ತಿಜನ್ ನಕ್ಲೆಗ್ ಯಾನ್ ಪನ್ಪುನುಂದು ಶಿವನಗರ ಪನ್ನಾಗ ಆಲ್ಮೋಸ್ಟ್ ಜನಕ್ ಗೊತ್ತಾಪುಂಡು ಅಂಡ್ ಆಯನ್ ಗೊತ್ತಿಜನ್ ನಕ್ಲೆಗ್ ಪನ್ಪುನು ನಮ್ಮ ಮೂರ್ಶೆಡ್ಡ್ ಪಂಚಾಯತ್ ಸ್ಟಾಪ್ ಶಿವನಗರ ಪಂದುಂಡು ಅವಳು ಬಸ್ ಸ್ಟ್ಯಾಂಡ್ ಅಲ್ಪನೆ ಟ್ರೇಲರ್ ಲಾಂಚ್ ಮಲ್ತೊಂದುಲ್ಲೆರ್ ನೃತ್ಯ ಶಿವಂ ಡಾನ್ಸ್ ಗ್ರೂಪ್ ಉರ್ದು ಡಾನ್ಸ್ ಪ್ರೋಗ್ರಾಮ್ ಉಂಡು ಅಂಚೆನೆ ಆರ್ಕೆಸ್ಟ್ರಲ್ ಉಂಡುಗೆ ಬಯ್ಯಡ್ ಆಜಿ ಗಂಟೆಗ್ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಪುಂಡು ಅಂಡ್ ಗೆಸ್ಟ್ ನಕುಲ ಬರೊಂದುಲ್ಲೆರ್ ಗೈಸ್ ಏರ್ ಪೂರ ಗೊತ್ತುಂಡೆ ನಮ್ಮನ ಬಿರ್ವೇರ್ ಕುಡ್ಲದ ಉದಯ್ ಪೂಜಾರಿ ಸರ್ ಬರೊಂದುಲ್ಲೆರ್ ಅಂಚೆನೆ ಅಸ್ತ್ರ ಗ್ರೂಪ್ ಆಫ್ ದ ಲಂಚುಲಾಲ್ ಸರ್ ಬರೊಂದುಲ್ಲೆರ್ ಅಂಡ್ ರಜನಿ ಶೆಟ್ಟಿ ಮ್ಯಾಮ್ ಬರೊಂದುಲ್ಲೆರ್ ರಜನಿ ಶೆಟ್ಟಿ ಮ್ಯಾಮ್ ಪಂಡ ಏರುಂದು ನಿಕ್ಲೆಗ್ ಆಲ್ರೆಡಿ ಗೊತ್ತುಪ್ಪು ಏರ್ ಪಂಡ ನಮನ ಪುಚ್ಚೆ ನಾಯಿಗ್ ಚೂರ್ ಪೆಟ್ಟ ಅಂಡ ಅತ್ತಂಡ ದಾದಾಂಡಲ ಆಂಡ ಅವೇನು ರೆಸ್ಕ್ಯೂ ಮಲ್ಪುನಾಂಡ್ ಮಸ್ತ್ ಪುಚ್ಚೆ ನಾಯಿನ ಇಲ್ಲಡ್ ಪೂರ ತಾಂಕದೇರ್ ಸೊ ಆರ್ ಮ್ಯಾಮ್ ಬರೊಂದುಲ್ಲೆರ್ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆವೊಂದುಂಡು ಅಂಚೆನೆ ಪ್ರಿಯದರ್ಶಿನಿ ಮ್ಯಾಮ್ ಬರೊಂದುಲ್ಲೆರ್ ಸೊ ಮೊಕ್ಲೇನ್ ಪೂರ ತುಯ್ಯರ ಅಂಡ್ ಪ್ರೋಗ್ರಾಮ್ ತು ಓಡ್ ಪಂದ್ ಯಾನ್ಲ ಬರೋಡು ಪಂದುಲ್ಲೆ ಯಾನ್ಲ ಬರೊಂದುಲ್ಲೆ ಇಲಂಜಿ ಶೆಡ್ಯಾಗ್ ಸೊ ಮಸ್ತ್ ಪಂಡ ಮಸ್ತ್ ಖುಷಿ ದಾಯ ಪಂಡ ನಮನ ಫ್ರೆಂಡ್ಸ್ ನಕುಲು ಸೇರ್ದು ಮಲ್ದಿನ ಮೂವಿದ ಟ್ರೇಲರ್ ಲಾಂಚ್ ಪನ್ನಾಗ ಪನ್ಪಿನ ವಿಷಯ ಪಂಡ ಬಂಗ ಮತ್ತದ ಈತ್ ಎಫರ್ಟ್ ಪಾರ್ದು ಮಲ್ತೊಂದುಲ್ಲೆರ್ ತೀನೆಮುಟ ಬೈದುಂಡು ಸೊ ಮಸ್ತ್ ಗ್ರ್ಯಾಂಡ್ ಮಲ್ತೊಂದುಲ್ಲೆರ್ ಗೈಸ್ ಮಾತೆರ್ಲ ಬಲ್ಲೆ ನಮ್ಮ ಶೆಡ್ಯ ವಮಂಜೂರು ಅಂಚಿ ಇಂಚಿ ಪಿಳುಕುಲ ನಿಯರ್ ಬೈ ಏರ್ ಪೂರ ಉಲ್ಲಾಡ್ತುಲ್ಲೆ ಅನಿ ಒಂಜಿ ದಿನ ಪ್ರೋಗ್ರಾಮ್ಗೋಸ್ಕರ ಬಲೆ ಟಿವಿ ಪೂರ ಆಫ್ ಮಂತದ್ದು ಗ್ರ್ಯಾಂಡ್ ಪ್ರೋಗ್ರಾಮ್ ಆವೊಂದುಂಡು ಸೊ ಪ್ರೋಗ್ರಾಮ್ ತುಯ್ಯರ ಬಲೆ ಓಕೆನಾ ನಮ್ಮ ಫ್ರೆಂಡ್ಸ್ ನಕ್ಲೆಗ್ ನಮ್ಮ ಮಸ್ತ್ ಸಪೋರ್ಟ್ ಮಲ್ಪುಗ ಅಂಡ್ ಡಾನ್ಸ್ ಪ್ರೋಗ್ರಾಮ್ ಪೂರ ಉಂಡುಗೆ ಎಡ್ಡೆಡ್ಡ ಡಾನ್ಸ್ ಪ್ರೋಗ್ರಾಮ್ ಉಂಡು ನೃತ್ಯ ಶಿವಂ ಟೀಮ್ ದ ಡಾನ್ಸ್ ಪ್ರೋಗ್ರಾಮ್ ಯಾನ್ ಆಲ್ರೆಡಿ ತೂತೆ ಜೋಕುಲ್ ಪೂರ ಬಾರಿ ಶೋಕು ಡಾನ್ಸ್ ಮಲ್ಪುವೆರವೆ ಪಲ್ಟಿ ಹಾಕದ್ ಪೂರ ಡಾನ್ಸ್ ಮಲ್ಪುವೆರ್ ಬಲೆ ನಿಕುಲ್ ತುಯ್ಯರೆ ಓಕೆನಾ ಯಾನ್ ಎನ್ನ ಫ್ಯಾಮಿಲಿ ನಕ್ಲೆಲ್ ಪೂರ ಒಯ್ತೊಂದೆಲಂಜಿ ಪ್ರೋಗ್ರಾಮ್ ಬರೊಂದುಲ್ಲೆ ಅಂಡ್ ನಮ್ಮ ಗುರ್ತೆತ್ತ ನಕ್ಲೆಲ್ ಪೂರ ತಿಕ್ಕಗ ಅವಲು ಓಕೆನಾ ಮೀಟಪ್ ಆಕಲ್ಪ ನಮ್ಮ ಒಂಚೂರು ತಿಕ್ಕದು ನಮ್ಮಲ ಒಂಚೂರು ಪಾತೆರಿಗ ಅಂಡ್ ಮಾತೆರ್ಲ ಪ್ರೋಗ್ರಾಮ್ಗ್ ಬಲೆ ಪನೊಂದು ಯಾನ್ ಇನಿತ ವ್ಲಾಗ್ ಆಕ್ಚುಲಿ ಮಲ್ದಿನಿ ಈತೆ ನಿಕ್ಲೆಗ್ ವಿಷಯ ಪನ್ಕ ಪಂದ್ ನಮನ ಊರುಡು ಇಂಚಿಂಚ ಆವೊಂದುಂಡು ಪಂಡ ಬಿಕಾಸ್ ಶೆಡ್ಡೆದಕ್ಲೆಗ್ ಆಲ್ಮೋಸ್ಟ್ ಜನಕ್ ಟ್ರೇಲರ್ ಲಾಂಚ್ ಆವೊಂದುಂಡು ಗೊತ್ತುಪ್ಪುಜಿ ಗೊತ್ತಾಂಡೆ ಸೊ ಗೊತ್ತಾಪುಜಿ ಕೆಲವೆರೆಗ್ ಪ್ರೋಗ್ರಾಮ್ ಆವೊಂದುಂಡು ಅದಾದ ಅವನು ಗೊತ್ತಾಪುಜಿ ಎನ್ನ ವ್ಲಾಗ್ ತೂ ಒಂದಿತ್ತೆರಂಡ ಆಲ್ಮೋಸ್ಟ್ ಕನೆಕ್ಟ್ ಆಪುನತ ಅಂಡ್ ಶೇರ್ ಮಂತ ಒಂದು ಪೋಯರಂಡ ಒರಿ ಗೊತ್ತಾಪುಜಿ ಸೊ ಐಕ್ ಬೋಡಾದ್ ಪರೊಂದುಲ್ಲೆ ಇಂದುವೆ ಐತಾರ್ದಾನಿ ಒರ್ಮನೆ ತಾರೀಕು ಆಜಿ ಗಂಟೆಗ್ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಪುಂಡು ಸೊ ಮಾತೆರ್ಲ ಬಲೆ ಬೇಗ ಮುಗಿಯುಂಡು 10 o'clock ದೊಲೆ ಪ್ರೋಗ್ರಾಮ್ ಲ ಮುಗಿಯುಂಡು ಮಾತೆರ್ಲ ಬಲೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲೆಲ್ಲ ತೊಂಬಲ್ಲೆ ಅಂಡ್ ನಿಕ್ಲ ಫ್ರೆಂಡ್ಸ್ ನಕ್ಲೆಗ್ ಪೂರ ಈ ವಿಡಿಯೋನ್ ಶೇರ್ ಮನ್ಪ್ಲೆ ನಮ್ಮನ ಫ್ರೆಂಡ್ ನಕ್ಲೆಗ್ ಸಪೋರ್ಟ್ ಮನ್ಪ್ಲೆ ಓಕೆನಾ ಬಾಯ್ ಬಾಯ್.